ಒಂದು ಎಲ್ಲಿಯ ಜರ್ನಿ ಬಟ್ ಮಸ್ತ್ ಮೆಮೊರಿ ಉಂಡೆಟ್ ಯಾನ್ ಯೂಟ್ಯೂಬ್ ಮನ್ಪೊಡು ಥಾಟ್ ಇಜ್ಜನೇನೆ ಮಂಡೆಡ್ ದಾದ ಮಂತಿತ್ತೆ ಪಂಡ ವಿಡಿಯೋ ಪಾಡ್ನಾಗ ಫಸ್ಟ್ಗೆ ವಿಡಿಯೋ ಫುಲ್ ಬ್ಲರ್ ಮಂತಿತ್ತೆ ನಿಮಿಷಗೂ ನೂದು ನೂದು ವ್ಯೂಸ್ ಜಾಸ್ತಿ ಬರ್ತೇನೆ ಈ ಒಂಜಿ ತಿಂಗೊಲ್ದೇನ ಯೂಟ್ಯೂಬ್ ಜರ್ನಿಡ್ ಮಾನಿಟೈಸೇಷನ್ ಆಡ್ ಸಬ್ಸ್ಕ್ರೈಬರ್ ಎನ್ಮ ಸಾರ ಚಿಲ್ಲರೆ ಆತನೆ ನಿಕ್ಲೆಗ್ ಯಾನ್ ಏಪ ವ್ಲಾಗ್ ಅಪ್ಲೋಡ್ ಮಾಡ್ಕೊಡು ಬಂದೊಂಜಿ ಪನದ ಪಂಡ್ಕೇರ ಅರಕ್ಕ ಅದ್ಲೆಲ್ಲ ತೊಂದು ಪೋಯಿರಿ ಇಲ್ಲಡ್ಲ ಅಂಚನೆ ಎಡ್ಡ ರೆಸ್ಪಾನ್ಸ್ ಬಂತೇರು ಬಟ್ ಆಕೆ ವಿಡಿಯೋ ವಿನ್ ತೂಂತುಂಡೆ ಇರೆಗ್ ಅಂಚನೆ ನನ್ನ ಫ್ಯಾಮಿಲಿಗೆ ನಾ ಮಸ್ತ್ ಬಣ್ಣ ಮಲ್ಲ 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 ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳುನಾಡ ಪುಣ್ಚಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ವಿರ್ವಾಸ್ ತುಳು ಟಾಕ್ಸ್. ಎಸ್ ಇನಿ ಕೂಡ ಜೀವಿತದೊಟ್ಟಿಗೆ ಬೈಟ್ ಆ್ಯಂಡ್ ವ್ಲಾಗ್ ಪನ್ ಪುಜಿ ವ್ಲಾಗ್ ಓಡೆಲ್ಲ ಪೋಪುಜಿ ಇನಿ ಏನು ಇಲ್ಲಡೆ ಉಲ್ಲೆ ಸೊ ಇನಿ ಎಂದಾದ ಪಂಡ್ರೆ ಬೈದಿನಿ ಪಂಡ ಎನ್ನ ಯೂಟ್ಯೂಬ್ ಜರ್ನಿದ ಬಗ್ಗೆ ಏನು ಪನೊಂದುಲ್ಲೆ ಒಂದು ಎಲ್ಲಿಯ ಜರ್ನಿ ಬಟ್ ಮಸ್ತ್ ಮೆಮೊರಿ ಉಂಡೆಟ್. ಸೊ ಎಸ್ ಟೈಮ್ ವೇಸ್ಟ್ ಮನ್ಪುಜಿ ರಪ್ಪಕ್ಕ ಸ್ಟಾರ್ಟ್ ಮನ್ಪು ಯಾನು ಈ ಯೂಟ್ಯೂಬ್ ಜರ್ನಿ ಯಾನ್ ಈ ಯೂಟ್ಯೂಬ್ ಪನ್ಪು ನಾ ಒಂಜಿ ಪ್ಲಾಟ್ಫಾರ್ಮ್ ಯಾನೊಂಜಿ ಇತ್ತ ಒಂಜಿ ಈತ್ ಒಂಜಿ ಲೆವೆಲ್ ಉಲ್ಲೆ ಪಂದು ಪಂಡ ಐಕ್ ಮೇನ್ ರೀಸನ್ ನಿಖಿಲ್. ಸೊ ನಿಖಿಲ್ ಯಾನ್ ಯೂಟ್ಯೂಬ್ ಮನ್ಪೊಡು ಥಾಟ್ ಇಜ್ಜನೇನೆ ಮಂಡೆಡ್ ಎನ್ನ ಕಾಲೇಜ್ ಡಿಪ್ನಾಗ ಯಾನ್ ಕಾಲೇಜ್ ಡಿಪ್ನಾಗ ಪಂಡ ಡಿಗ್ರಿ ಡಿಪ್ನಾಗ ಎನ್ನ ಫ್ರೆಂಡ್ ಹಾಕ್ಲಿ ಪನ್ನೊಂತಿರು ಯೂಟ್ಯೂಬ್ ಮನ್ಪಿಯ ಬಂದಂದು ಕಾಸರು ಕುಡರಿತ್ತೆ ರಾಘೇಂದ್ರ ಬಂದಂದು ಮೇ ಬಿ ಆ ವಿಡಿಯೋ ತೊಗೊಂದಿಲ್ಲ ನಾನು ಆಯ್ ಮಸ್ತ್ ಮೋಟಿವೇಟ್ ಮಂತಿತ್ತೆ ಜೀವಿತ ವ್ಲಾಗ್ ಮನ್ಪುಲ ನಿಕ್ ಕೆಪಾಸಿಟಿ ಉಂಡು ನಿಕ್ ಟ್ಯಾಲೆಂಟ್ ಉಂಡು ದಾಯ ಪನೊಂದಿಜ್ಜ ಈ ಕ್ಲಿಕ್ಕಾಪ ರಪ್ಪ ಜನಕ್ಕಲು ತೂಪೇರಿ ನಾನು ಗೊತ್ತಾಪುಂಡು ಜನಕ್ಕಲಿ ಸಪೋರ್ಟ್ ಮನ್ಪೇರು ನಿಕ್ ಪಂದಿತ್ತೆ ಬಟ್ ಎಂಕಾಂಡಿ ಇಜ್ಜಿ ಪಂಡ ಇತ್ತ ಯೂಟ್ಯೂಬ್ ಅನ್ಪುನ ಒಂಜಿ ಪ್ಲಾಟ್ಫಾರ್ಮ್ ಉಂಡು ಕಾಂಪಿಟೇಷನ್ ಏತ್ ಉಂಡು ಪಂಡ ಲೆಕ್ಕ ತಿಕ್ಕಂದ ಆತ ವ್ಲಾಗರ್ಸ್ ಸುಲ್ಲಿರು ಗೊತ್ತಾಂಡಿ ದುಂಬಾಂಡ ಆ ಕೊರೋನಾ ಟೈಮ್ ಮತ್ತೆ ಒಂದು ಚೂರು ವ್ಲಾಗರ್ಸ್ ಎರಡು ಮೂಜಿ ವ್ಲಾಗರ್ಸ್ ಇದ್ದೀನಿ ಅಕ್ಲಿಡ್ದ ನಮ್ಮ ಎಂಟರ್ಟೈನ್ ಆವಂತುಂಡು ಇಜಿನ ಆ ಟೈಮ್ ಮಸ್ತ್ ಬಂಗತ್ತು ಒಂಜಿ ದಿನ ಪೋಪುನ ಪಂಡ ನಮ್ಮ ವ್ಲಾಗ್ಸ್ ತೂ ಅಂತ ನಮ್ಗೆ ಒಂಜಿ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂತು ಅಕ್ಲಿಡ್ದ ಅದು. ಸೊ ಏಪ ಕೊರೋನಾ ಮತ್ತೆ ಮುಗಿಂತುಲೆ ಏಪ ಯೂಟ್ಯೂಬ್ ಅನ್ಪುನ ಒಂಜಿ ಪ್ಲಾಟ್ಫಾರ್ಮ್ ರೈಸ್ ಅಂತುಲಿ ಕೊರೋನಾ ಟೈಮ್ ಅದಾಗ ಸ್ಟಾರ್ಟ್ ಆಂಡ್ ಒಂಜಿ ಹೊಸ ಯೂಟ್ಯೂಬರ್ಸ್ ನಕ್ಲು ಪುಟ್ಟೆಲ್ಲ ಸುರಾಂಡ್ ಗೊತ್ತಾಂಡೆ. ಸೊ ಇತ್ತ ನಮ್ಮ ತುಂಡ ಯೂಟ್ಯೂಬ್ ಇತ್ತ ನಮ್ಮ ತುಯ್ಯರ ಪೋಂಡ ಯೂಟ್ಯೂಬ್ ಏತ್ತ ಯೂಟ್ಯೂಬರ್ಸ್ ಉಲ್ಲೇರು ಕಂಟೆಂಟ್ ಕ್ರಿಯೇಟರ್ಸ್ ನಕ್ಲು ಉಲ್ಲೇರು ಅಂಚ ಇಂಕೇನಡ್ ಇಜ್ಜಪ್ಪ ದಾಯಗ್ ಪೊಕ್ಕಡೆ ಕ್ಲಿಕ್ ಆವಂದು ಆದ ವ್ಯೂಸ್ ಬರಂದು ಪಂದೇನದಿತ್ತೇನು ಟೈಮ್ ಆಂಡ್ ಡಿಗ್ರಿ ಲೈಫ್ ಮುಗಿಂಡು ಜಾಬ್ ನಡಂತಿನ ಪೊರ್ತು ಪಪ್ಪನ ಡೆತ್ ಆಪುಂಡು ಪಪ್ಪನ ಡೆತ್ ಆದ ಒಂಜಿ 4 ದಿನ ಆಯ್ಬೊಕ್ಕ ಪಪ್ಪನ ಊರು ಡಿತ್ತೇನು ಅವ್ಳು ತೋಟದಂಚಿ ಪೋನ ಗಾಂಡೋರಕ್ಕೆ ವ್ಲಾಗ್ ಮನ್ಪುಗನ ಪಂಡ ಯಾಂಚೂರು ಫೀಲಿಂಗ್ ಅಪ್ಪಗ ತೋಟಕ್ಕೆ ಪೋಯೇನು ತೋಟಕ್ಕೆ ಪೋನಾಗ ಇಂಕೊರ ಫೀಲ್ ಆಡ್ ವೀಡಿಯೋ ಮನ್ಪುಡ ಎಂತೂ ಏರ್ಲ ಇಜ್ಜೇರಿನ ವಿಷಯ ಏನು ಪಂಡ್ರೆ ನಮ್ಮ ಮನಸ್ಸದ ಬೇನೇನು ಪಂಡ್ರೆ ಒಂಜಿ ವ್ಲಾಗ್ ಮನ್ಪುಲಕ ಮನ್ಪುಡ ಯೂಟ್ಯೂಬ್ ಪಾಡುಜಿ ಮೊಬೈಲ್ ಡಿಪ್ಪಡು ಹೆಂಗೆ ಕೊಂಚ ಮೆಮೊರಿಗೋಸ್ಕರ ಬಂದು ನಂಚೆ ಏನು. ಸೊ ವೀಡಿಯೋ ಮಂತೆ ಆ ವಿಡಿಯೋ ಯೂಟ್ಯೂಬ್ ಉಂಡು ತೂಲೆ ಬಿಡ್ತಾನೆ ಫಸ್ಟ್ ಪಾಡ್ದೇನು ಪಾಡ್ಯಾನು ವೀಡಿಯೋ ಮಂತೇನು ವೀಡಿಯೋ ಮಂತಾಯ್ ಬೊಕ್ಕ ಅಪ್ಲೋಡ್ ಮನ್ಪುಗನ ಪಂದಾಂಡು ಬೊಕ್ಕಂಡು ಬೊಡ್ಚಿ ದಯಗ್ ಅಂಚನ ದಾಲಿಜ್ಜದ ಇಟ್ಟು ಪಂದ ಆಂಡಲ ನೈಟ್ ಕುಲ್ದಿಪ್ನ ಗೊರಾಂಡು ಅಪ್ಲೋಡ್ ಮನ್ ತೂಕ ಕ್ಲಿಕ್ ಆಪುಂಡ ತೂಕ ಜನಕ್ಕಲು ತೂಪೇರ ತೂಕ ಅಂಚಾಂಡು ದಾದ ಮಂತಿತ್ತೆ ಪಂಡ ವಿಡಿಯೋ ಪಾಡ್ನಾಗ ಫಸ್ಟ್ಗೆ ವಿಡಿಯೋ ಫುಲ್ ಬ್ಲರ್ ಮಂತಿತ್ತೆ ಎನ್ನ ವಾಯ್ಸ್ ನಡತ್ತೆ ಯಾವ ಕಾಟುಂದ ವಾಯ್ಸ್ಗೆ ಅಂಚ ಕನ್ವರ್ಟ್ ಮಂತು ಪಾಡ್ದಿತ್ತೆ ಅನ್ನ ಜನಕ್ಕಲು ತೂರಿತ್ತೇರು ಒಂಚೂರು ಜನ ತೂರಿತ್ತೇರು ಅಕ್ಲು ಪಂಡಿ ದಾಯಿ ಮೋನದಾಯ ತೋಜುಜಿ ಅಂಚ ಪಂಡಿರು ಲಾಸ್ಟಿಗೆ ಇಂಕೊರ ಪೋಡಿಗೆ ಅಪ್ಪ ಡಿಲ್ಟ್ ಮಂತೆ ಆ ವಿಡಿಯೋ ಡಿಲ್ಟ್ ಮಂತೆ ಚೂರು ದಿನ ಆಂಡು ಒಂಜಿ ತಿಂಗುಲ ಆಂಡು ಪಪ್ಪನ ಡೆತ್ ಆದು 2 ತಿಂಗುಲ ಆಂಡು 1 ತಿಂಗುಲ ಆಂಡು ಪಪ್ಪನ ಡೆತ್ ಆದು ಇಂಕ್ಲ ಊರಿಗೆ ಬರ್ತಿ ಬೊಕ್ಕ ಇಂಕೊರ ಆಂಡು ಅರ್ನ ಮನ್ಪುನ ಒಂಜಿ ಪ್ಲಾಟ್ಫಾರ್ಮ್ ಉಂಡು ಪಂದು ಪಂಡಿ ಬೊಕ್ಕ ನಮಕ್ ಆಯ್ತ ಕೆಪಾಸಿಟಿ ಉಂಡು ಪಂದು ಪಂಡಿ ಬೊಕ್ಕ ದಾಯವನ್ ಯೂಸ್ ಮಾಡ್ತಾರೆ ಬಲ್ಲಿ ಯೂಸೇಜ್ ನಮಕ್ ಹಿಡಿದು ಬೆನಿಫಿಟ್ ಉಂಡು ಪಂದು ಪಂಡಿ ಬೊಕ್ಕ ನಮ್ಮ ಹಿಡಿದು ನಮ್ಮ ಬೇತಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂಡು ಅಂಚಿನ ಹಿಡ್ದು ನಮಕ್ ಅರ್ನ್ ಮನ್ಪರ ಆಪುಂಡು ನಮಕ್ ಒಂಜಿ ಸೋರ್ಸ್ ಆಡೋಲ್ಲ ತಿಕ್ಕುಣದ ಪಂದು ಹಿಂಗೆ. ಸೊ ನಾನು ಆ ವಿಡಿಯೋ ರೆಡಿ ಇರ್ತದೆ ರಫ್ ಎಡಿಟ್ ಮಾಡ್ತದೆ ಏನು ಯೂಟ್ಯೂಬ್ ಪಾಡಿಯಾನಿ ಪಾಡ್ದು ಇಂಚ ತೂನ್ ಪೋಪೆ ಯೂಟ್ಯೂಬ್ ಸ್ಟುಡಿಯೋಡು ನಿಮಿಷಗೂ ನೂದು ವ್ಯೂಸ್ ಜಾಸ್ತಿ ಬರ್ತೇನೆ ಹೆಂಗೆ ಶಾಕ್ ಆಣೋರಕ್ಕೆ ನಿಜ ಕ್ಲಿಕ್ ಆಂಡ ವಿಡಿಯೋ ಎಂಚ ಸಾಧ್ಯ ಪಂದಂದು ಪಕ್ಕದಾದ ಮಂತ್ ಐಟ್ ಮಸ್ತ್ ಜನ ಕೇಂಡಿರು ಪಪ್ಪಗೆ ದಾದ ಇನಿ ಅಮ್ಮಗೆ ದಾದ ಇನಿ ಪಂದ. ಸೊ ಆ ವಿಡಿಯೋ ಪಾಡಿಬೇಕು ಮಸ್ತ್ ಪಂಡು ಮಸ್ತ್ ರೆಸ್ಪಾನ್ಸ್ ತಿಕ್ಕಣಿ ಹೆಂಗಾಂಡು ಸಪೋರ್ಟ್ ತಿಕ್ಕೊಂದುಂಡತ ನನ್ನ ನಿನ್ಸ ಸ್ಟಾಪ್ ಮನ್ಪನ ಕೊಡ್ಚಿ నేను ಕಂಟಿನ್ಯೂ ಮನ್ಪುಗ ಪಂದಾಂಡು. ಸೊ ಏನು ಕಂಟಿನ್ಯೂ ಮಂತದೈತೆ ಒಂಜಿ ತಿಂಗೊಲ ಆತಂಡು ಈ ಒಂಜಿ ತಿಂಗೊಲ ಏನು ಯೂಟ್ಯೂಬ್ ಜರ್ನಿಡ್ ಮಾನಿಟೈಸೇಷನ್ ಆಡ್ ಸಬ್ಸ್ಕ್ರೈಬರ್ ಎನ್ಮ ಸಾರ ಚಿಲ್ಲರೆ ಆತಂಡು 8500 ಚಿಲ್ಲರೆ ಆತಂಡು ಅಂಚೆನೆ ಆಡ್ಸೆನ್ಸ್ ಕೋಡ್ಲ ಬೈದಡು ಅಂಚೆನೆ ನೆಕ್ಸ್ಟ್ ಒಂಜಿ 2 ಮಂತ್ ದುಲೈಡ್ ಪೇಮೆಂಟ್ಲ ಬರು ಬಂದು ಹೋಪ್ ಉಂಡೆ ಇಂಕ್.
ಸೊ ಎನ್ನಂದಿನ ಒಂಜಿ ಪನ್ಪರ್ತೆ ಅನ್ಎಕ್ಸ್ಪೆಕ್ಟೆಡ್ ಜರ್ನಿ ಈ ಯೂಟ್ಯೂಬ್ ಡೆನ್ನ ತಪ್ಪಂಡು ಏತೋ ಯೂಟ್ಯೂಬರ್ ನಕ್ಲು ಉಲ್ಲೇರು ಒಂಜಿ ಅಕ್ಲು ಒಂಜಿ 200-300 ವೀಡಿಯೋ ಕರಿದಡು ಸಬ್ಸ್ಕ್ರೈಬರ್ ಆದಿಪ್ಪುಜಿ ವ್ಯೂಸ್ ತಿಕ್ಕೊಂದಿಪ್ಪುಜಿ ವಾಚ್ ಅವರ್ ಕಂಪ್ಲೀಟ್ ಆದಿಪ್ಪುಜಿ ಅಕ್ಲು ಒಂಜಿ ಮಾನಿಟೈಸೇಷನ್ ಆಯ್ರೆ ಮಸ್ತ್ ಪಂಡ ಮಸ್ತ್ ಹಾರ್ಡ್ ವರ್ಕ್ ಮಂದೇರು ಇಜ್ಜಿ ಹಾರ್ಡ್ ವರ್ಕ್ ಮಂದೇರು ಅಕ್ಲು ಗೊತ್ತಾಂಡೆ ಅದು ಎಂಕ್ ಆಪಗೆಂಡು ಈತು ಮಾತ ಭಂಗ ಬರ್ತದೆ ಎಂಚಿನೇಕ್ ಮನ್ಪೋಟ್ ಬಂದನು ಆಂಡ್ ಎನ್ನ ವೀಡಿಯೋ ಸಡನ್ ಆತು ಕ್ಲಿಕ್ ಆದ್ ಎಂಕ್ ಒಂಜಿ ತಿಂಗಳು ಉಲೈಡೆ ಮಾನಿಟೈಸೇಷನ್ ಒಂಜಿ 2 ವಾರಡ್ ಮಾನಿಟೈಸೇಷನ್ ಆತಂಡು 2 ವಾರದ ಉಲೈಡ್ ಪಂಡ 2 ವಾರ ಒಂಜಿ ವಾರಡ್ 1K ಸಬ್ಸ್ಕ್ರೈಬರ್ ಆತನ ಅಂಚನೆ 4000 ವಾಚ್ ಅವರ್ ಆತಂಡು ಬೊಕ 2 ವಾರದ ಉಲೈಡ್ ಮಾನಿಟೈಸೇಷನ್ ಆತಂಡು ಒಂಜಿ ತಿಂಗಳು ಉಲೈಡ್ ಆಡ್ಸೆನ್ಸ್ ಕೊಡ್ಲ ಬೈದನಿತ್ತ ನಿಕಲ್ ತೂರಿ ಪರ್ ವೀಡಿಯೋ ಮಾತ ಮಿರಾಕಲ್ ಪಂದು ಪನ್ನುಲು ಎನ್ನ ಲೈಫ್ ಆದಿನ ಮಿರಾಕಲ್ ಒಂದು ಅಂಚ ಮಿರಾಕಲ್ ಬಟ್ ಏನೋ ಚಾನಲ್ ನಿಕ್ಕಲು ತುಂಡ ಉಂಡತ್ತೆ ಒಂಜಿ 30 ವೀಡಿಯೋ ತನ ಉಂಡು ಬ್ಲಾಗ್ ದೆನ್ ಪನ್ಪುರ ದುಮ್ಮದ ಮಾತ ಆತ ಕ್ಲಿಕ್ ಆದಿ ಜಾಂಡ ಇತ್ತೆ ವ್ಯೂಸ್ ನನಗೆ ತೋಂದಿಲ್ಲ ದುಮ್ಮದ ಕಂಟೆಂಟ್ ವೀಡಿಯೋಸ್ ವಾಯ್ಸ್ ಓವರ್ ಕೊಡ್ತೇನೆ ಅಂಚಿನ ವೀಡಿಯೋಸ್ ಮಾತ ಸೊ ಇತ್ತೆ ತೂಂಡ ನಿಕ್ಕಲು ಕರೆಕ್ಟ್ ಆದ ಒಂಜಿ 30 ವೀಡಿಯೋ ಉಂಡೆನ್ನ ವ್ಲಾಗ್ ದ ಪಂದ 30 ವ್ಲಾಗ್ಸ್ ಉಂಡೆನ್ನ ಡೈಲಿ ವ್ಲಾಗ್ಸ್ ಒಂದು ಗೊತ್ತಾಂಡೆ 30 ವ್ಲಾಗ್ಸ್ ಉಂಡು ಖಾಲಿ 30 ವ್ಲಾಗ್ಸ್ ಇದು ಪಾಸಿಬಲ್ ಎಂಕೆ ಶಾಕ್ ಆಂಡ್ ಬಾಕಿದಕ್ಲ ಮತ್ತೆ 200-300 ಕ್ರಾಸ್ ಆಯ್ತು ನನ್ನಲ್ಲ ಆತ ಜಕ್ಲಿಗೆ ಎಂಕ್ ಶಾಕ್ ಆಂಡವ್ರಕ್ಕೆ ಮೇನ್ಲಿ ಪನ್ನಡ ನೆಕ್ ರೀಸನ್ ದಾದ ಪಂಡ ಅವು ನಿಕ್ಲ ಸಪೋರ್ಟ್ ನಿಖಿಲ್ ಮಿನಿ ಸಪೋರ್ಟ್ ಮಂದಿಜೆಂಡ ಇತ್ತ ಯಾಲ್ನ ಆಕಲ್ಲಕ್ಕನೆ ವೀಡಿಯೋ ಪಾಡೊಂದಿತ್ತು ಒಂಜಿ 200-300 ವ್ಯೂಸ್ ಬೈದು ಒಂಜಿ 500 ಸಬ್ಸ್ಕ್ರೈಬರ್ ಇತ್ತದು ಇಂಚನೆ ಇತ್ತದು ಗೊತ್ತಾಂಡೆ ಬಟ್ ನಿಖಿಲ್ ಒಂಜಿ ಸಪೋರ್ಟ್ ಮಾಡ್ತಾರದ ಆ ಒಂಜಿ ರೀಸನ್ ಹಿಡ್ದಾದ ಯಾನಿತ್ತ ಈ ಯೂಟ್ಯೂಬ್ ಅನ್ಪನ ಪ್ಲಾಟ್ಫಾರ್ಮ್ ಈತ ಮಿತ್ತು ಬೈದೆ ಗೊತ್ತಾಂಡೆ ಯಾ ದಿಸ್ ಆಲ್ ಬಿಕಾಸ್ ಆಫ್ ಯು ಪೀಪಲ್ ಓನ್ಲಿ ಆತೆ ಅನ್ಪನು ನನವೇ ಪೇಮೆಂಟ್ ನಿಕ್ಲು ಪಂಡರ್ ಪೇಮೆಂಟ್ ಬತ್ತನ ಅಕ್ಕ ಬಂದಕ್ಕೆ ಏನಿತ್ತಾರೆ ಏತ್ ಬತ್ತನ ಅಕ್ಕ ಬಂದು ಪಂಡರ್ ಪೇಮೆಂಟ್ ಬೈಜೆಂಕ್ ಆಡ್ಸೆನ್ಸ್ ಕೋಡ್ ಬರ್ತೀನಿ ಆಡ್ಸೆನ್ಸ್ ಕೋಡ್ ಪಾಡ್ದಾಂಡು ನಾನು ಅವು $100 ಆವುಡು ಅದು ಬೊಕ್ಕ ನಮಗೆ ತಿಕ್ಕೊಂಡು ಅಂಚ ನನ್ನದಾದ ಪಂಡ Q&A ವಿಡಿಯೋ ಮುರಲ್ಲ ಪಂತೇನು 10K ಅನಾಗ Q&A ವಿಡಿಯೋ ಅಪ್ಲೋಡ್ ಮಾಡ್ಪೇನೆ ಈಗಲಿಕ್ಕೆ ಏನೇ ಕ್ವೆಶನ್ಗೆ ಏನು ಆನ್ಸರ್ ಕೊರ್ಪೆ ಆ ಬೊಕ್ಕ ಮೆಗ್ಗಿನ ವಿಷಯ ಪಂತೇನು ಅವಲ್ಲ ಮೆಗ್ಗಿನ ವಿಷಯ ಬೊಕ್ಕ ಕುಡದ ವಿಷಯ ಮೆಗ್ಗಿನ ವಿಷಯ ಮೆಗ್ಗಿದಾಯ ಬರ್ಪುಜೆ ಪಂದ ಮೆಗ್ಗಿ ಬರ್ಪೆ ಚೂರು ವೇಟ್ ಮನ್ಪುಲೆ 10th ಎಕ್ಸಾಮ್ಸ್ ಮಾತ ಒಂದುಂಡು ಆ ಡಿಸ್ಟ್ರಾಕ್ಟ್ ಆಪೆ ಪನ್ಪುನ ಒಂಜಿ ರೀಸನ್ಗೋಸ್ಕರ ಅನ್ಕಾನ ಒಂದು ಇಚ್ಚಿ ಬ್ಲಾಗ್ ಇಡು ಆಯ್ತು ಚೂರು ಇಂಟ್ರೆಸ್ಟ್ ಇಜ್ಜಿ ಆ 10th ಬೊಕ್ಕ ಬರ್ಪೆ ಆಯ್ಗೆ ಮನಸ್ಸಾಪನ ಆಯಪಕ್ಕ ಬರ್ಪೆ ನಿಕ್ಲೆ ಎದುರು ಬರ್ಪೆ ನೀ ಗ್ಯಾರಂಟಿ ಬರ್ಪೆ ಬರಂದೆ ಕೊಲ್ಲಿಜೆ ಸೊ ಆಯ್ತ ಬಗ್ಗೆ ತಲ ಬರಿ ಬಂದ್ಪೊಡ್ಚಿ ನಿಕ್ಲೆ ಎಂಟರ್ಟೈನ್ಮೆಂಟ್ ಒಂದು ಇಪ್ಪು ಎಂಕ್ಲಿ ಏಪಗ್ಲ ಐಕೆಂಕ್ಲಿ ಏಪಲ ಬಿರಜಾರುಜ ದೆನ್ ಒನ್ ಮೋರ್ ಥಿಂಗ್ ದಾದ ಪಂಡ ನಿಕ್ಲೆಗ್ ಯಾನ್ ಏಪ ವ್ಲಾಗ್ ಅಪ್ಲೋಡ್ ಮನ್ಪೊಡು ಪಂದೊಂಜಿ ಪಂಡ ಪಂಡ ಮಜ್ಜನ ಪನ್ಪರ್ ಕಾಂಡೆ ಪಾಡ್ಲೆ ಪಂದ್ ಕೆಲವರ ಬಯ್ಯ ಪಾಡ್ಲೆ ಪಂದ್ ಕೆಲವರ ವೀಡಿಯೋನೇ ತಿಕ್ಕೊಂದಿಜ್ಜಿ ಪಂದ ಅಂಚ ಮಾತ ಪಂಡ ಒಂದಿಲ್ಲೇರು ಸೊ ಐಕೋಸ್ಕರ ಎಂಕೊಂಚಿ ಕರೆಕ್ಟ್ ಟೈಮ್ ಪಲ್ಲೆ ಆ ಟೈಮ್ಗೆ ಅಪ್ಲೋಡ್ ಅನ್ಪೆ ಮೂಜಿ ಟೈಮ್ ನಿಕ್ಲೆ ಕೊರ್ಪೆ ಗೊತ್ತಾನೆ ಮೂಜಿ ಆಪ್ಷನ್ ಕೊರ್ಪೆ ಈ ಮೂಜಿ ಆಪ್ಷನ್ ಒಂಜಿ ಆಪ್ಷನ್ ಇಂಕ್ ಪಲ್ಲೆ ಯಾನ್ ಮೆಜಾರಿಟಿ ಬರ್ಪುಂತುಲೆ ಆನ್ಸರ್ ಆ ಟೈಮ್ಗೆ ನಾನು ವ್ಲಾಗ್ ಅಪ್ಲೋಡ್ ಅನ್ಪೆ ಸೊ ಫಸ್ಟ್ ಆಪ್ಷನ್ ದಾದ ಪಂಡ ಕಾಂಡೆದ 10 ಗಂಟೆಗೆ ಕಾಣೆ 10 ಗಂಟೆಗೆ ಅವಾಗ ಮತ್ತೆ ಬೇಲೆ ಡಿಪ್ಪೋರ ಅಂದು ಬಟ್ ಫ್ರೀ ಆಗ್ಬೇಕು ತೂಲಿಯತೆ ಸೊ ಕಾಣದ 10 ಗಂಟೆ ಒಂಜಿ ಆಪ್ಷನ್ ಸೆಕೆಂಡ್ ಆಪ್ಷನ್ ದಾದ ಪಂಡ ಮಧ್ಯಾಹ್ನದ 1 ಗಂಟೆ ದಪ್ಪಂಡ ಆ ಪೊಡ್ತರು ಒನಸ್ ಮನ್ಪುನ ಅಂಚಿನ ಪೊಡ್ತು ನಿಕ್ಲೆ ಒನಸ್ ಅನ್ಪನಾಗ ಬೋರ್ ಆಗ್ತದೆ ಮೊಬೈಲ್ ತೂದು ಕೆಲವರು ಹ್ಯಾಬಿಟ್ ಇಪ್ಪು ಮೊಬೈಲ್ ತೂದು ಒನಸ್ ಮನ್ಪುನ ಅಂಚಿನ ಹ್ಯಾಬಿಟ್ ಇಪ್ಪು ಸೊ ಅವಾಗ ನಿಕ್ಲಿಗೆ ಮೊಬೈಲಿನ ಬ್ಲಾಗ್ ತೂದು ಮಿನಿ ಒನಸ್ ಅನ್ಪನಾಡ ಅಂಚ ನಿಕ್ಲಿಗೆ ಓಕೆ ಪನ್ನಾಡ 1 ಗಂಟೆ ತಪ್ಪಲ್ಲೇ ದೆನ್ ಥರ್ಡ್ ಆಪ್ಷನ್ ದಾದ ಪಂಡ ಬೈಯದ 4 ಗಂಟೆ ಆಲ್ಮೋಸ್ಟ್ ಮಸ್ಜನ ಬ್ಲಾಗ್ ಅಪ್ಲೋಡ್ ಮನ್ಪು ಇರುತ್ತೆ ಸೊ 4 ಗಂಟೆ ಪೊಡ್ಚಿ 5 ಗಂಟೆ ದಿಕ್ಕ ಬೈಯದ 5 ಗಂಟೆ ನಿಕ್ಲಿಗೆ ಅವು ಪನ್ಪಲ್ಲೆ ಯಾನು ಆ ಟೈಮ್ಗೆ ನಾನು ಡೈಲಿ ಆ ಟೈಮಿಗೆ ಪಾಡೋದು ಪೋಪ ಏನು ಗೊತ್ತಾಂಡೆ ಬೊಕ್ಕ ಕೆಲವರ ವ್ಲಾಗ್ ಇಜ್ಜಿಂಡ ಪಂಡ್ರಪುಜಿ ಹೆಲ್ತ್ ಮತ್ತು ಸರ್ವಿಸ್ ಬ್ಲಾಗ್ ಪಾಡ್ರೆ ಆಪುಜಿ ಅಂಚ ಬೊಕೊಂಜಿ ಎನ್ನ ಹೇರ್ ಕೇರ್ದ ವೀಡಿಯೋ ಕೇಂದ್ರ ನಿಕ್ಲು ಎನ್ನ ಫೇಸ್ ಕೇರ್ ಏನೇ ದಾಲೆಜ್ಜಿ ಫೇಸ್ ಕೇರ್ ಎಂಚಿನಜ್ಜಿ ಮೊರನೇ ಬಂತೇನು ಸಾಬುಂಡು ಮೊಂದೆ ಕುನಾತಿ ಅವಳು ಸಾಬುನ್ ಓಪನ್ ಕೆಂಡಡಿ ಇಂಕೆ ಗೊತ್ತುಜಿ ಅಡ್ವರ್ಟೈಸ್ ಬರ್ಪುಣತೆ ಟಿವಿಡ್ ಅಪ್ಪ ಶೋಕು ಬಂದು ಅಪ್ಪ ಬೊದ್ದಿತ್ತು ನಾವೇನು ಅಂಚೆ ಅಂದವ್ಜಿ ಇದು ಸಾಬುನ್ಗೆ ಅವನು ಮತ್ತೆ ಎಲ್ಲ ಪ್ರಮೋಟ್ ಮಾಡ್ತಾರೆ ಅಲ್ಲಿ ಇಜ್ಜಿ ಡಿಸ್ಟ್ ಶೋಕ್ ಸ್ಮೆಲ್ ಬರ್ಪುಂದಿಲ್ಲ ಅವು ಇಷ್ಟ ಎಂಕ್ ಫ್ರಾಗ್ರೆನ್ಸ್ ಪಂಡ ನಿಂಗೆ ಮಸ್ತ್ ಇಷ್ಟ ಈ ಪರ್ಫ್ಯೂಮ್ ಮಾತ ಮಸ್ತ್ ಪಂಡ ಮಸ್ತ್ ಎಂಕ್ ಇಷ್ಟ ಅಂಚ ಬೊಕ್ಕ ಹೇರ್ ಕೇರ್ ಅದು ಚೂರು ಹೇರ್ ಕೇರ್ ಮನ್ಪೋಯ ನೆನ ಕೂಜಲ್ ಮಸ್ತ್ ಉದ್ದೆತ್ತಡು ದೊಡ್ಡ ಉಪ್ಪನಾಗಂತೂ ಮಸ್ತ್ ಪಂಡ ಮಸ್ತ್ ಉದ್ದೆತ್ತಡು ಆ ಬೊಕ್ಕ ಕಟ್ ಮಂತಿ ಬೊಕ್ಕ ರೀಸೆಂಟ್ ಅದು ಕೂಡ ಕಟ್ ಮಂತೆ ಪಂಡ ಸ್ಪ್ಲಿಟೆನ್ಸ್ ಬರ್ತಿತ್ತು ಚೂರು ಟೈಮ್ ತೆಗೆದಿಜ್ಜಂಡು ಹೇರ್ ಕೇರ್ ಮನ್ಪಾರೆ ಪಂಡ ಕಾಲೇಜ್ ಟೈಮ್ ಡಿಗ್ರಿ ಎಕ್ಸಾಮ್ಸ್ ಮತ್ತು ಅವನು ಇಪ್ಪುನಾಗ ನಮಗೆ ಆ ಒಂದು ಕಾನ್ಸಂಟ್ರೇಷನ್ ಮತ್ತು ಓದನ ಕಡೆ ಬೋದಿಪ್ಪುಡು ಈ ಹೇರ್ ಕೇರ್ ಹೆಲ್ತ್ ಬಗ್ಗೆ ಮತ್ತು ಅದು ಗಮನ ಕೊರ್ಪುಜನ ಆ ಟೈಮ್ ಅಂಚ ಅದು ಸ್ಟೂಡೆಂಟ್ಸ್ ಮತ್ತು ಬರ್ತಿದ್ರು ಸೊ ಏನು ಅಕ್ಕನ ಪಾರ್ಲರ್ ಉಂಡು ಅಲ್ಪ ಪೋದಿಯಾನು ಹೇರ್ ಕಟ್ ಮಾಡ್ತಿದ್ದೆ ರೀಸೆಂಟ್ ಅದು ಮಂತಿನಿತ್ತೆ ಉದ್ದ ಬೈತಿಂಡು ನಿಕ್ಲು ತೂಲಿ ಹೇರ್ ಕೇರ್ ಪನ್ಪೇನ ದಾದ ಮತ ಬಂದು ಅಂಚೆ ನಿಕ್ಲ ಫಾಲೋ ಮತ್ತು ನಿಕ್ಲಿಕ್ಲ ಆಪುಂಡೆ ಪಂಡ ಎನ್ನ ಖುದ್ದು ಎಕ್ಸ್ಪೀರಿಯನ್ಸ್ ಯಾನೇನ ಫ್ರೆಂಡ್ ನಿಕ್ಲಿಕ್ಲ ಶೇರ್ ಮಾಡಿದೆ ಗೊತ್ತಾಂಡೆ ಅವು ಬೊಕ್ಕ ನಿಂಗೆ ಮೇನ್ ಒಂದು ವಿಷಯ ಪಂಡ್ರುಂಡು
ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಂತಿಪ್ಪುನಾಗ ಆ ಸೆಕೆಂಡ್ ರಡ್ಡು ವೀಡಿಯೋ ಪಾಡ್ದಿತ್ತೀನಿ ಖಾಲಿ ನಡೆ ರಡ್ಡು ವೀಡಿಯೋ ಪಾಡ್ದಿತ್ತೀನಿ ಯೂಟ್ಯೂಬ್ಡು ಎಂಗೊಂಜಿ ಅಕ್ಕ ಗುರ್ತಾಪೇರು ಅನ್ನ ಪುದರ್ ಪನ್ಪೇನ್ ದಲಾಯಿರಜ ಪುದರ್ ಪನ್ಪುನೆಟ್ ಶ್ರೀನೀರ್ ಪಂದು ಅಕ್ಕನ ಪುದರ್ ಆರಿಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತಿತ್ತೇರಿ ಆನ್ ಎಕ್ಸೆಪ್ಟ್ ಮಂತಿತ್ತೆ ಮೆಸೇಜ್ ರಿಕ್ವೆಸ್ಟ್ ಬರ್ತನೆ ಎಕ್ಸೆಪ್ಟ್ ಮಂತೆ ಮಸ್ತ್ ಪಾತಿರಿ ರೆಡ್ ಪಾತಿರಿ ಎಂಕ್ ಒಂಜಿ ಪಾಸಿಟಿವ್ ಅದೊಂಜಿ ವೈಬ್ ನೆಂಕ್ ಕೊರಿಯೇರಿ ಆ ಟೈಮ್ ಮಸ್ತ್ ಪಂಡ ಕಿರಿಕಿರಿ ಆದಿತ್ತು ನಾ ಪಪ್ಪ ಡೆತ್ ಆದಿಂಕ್ ಅಡ್ಜಾನ ಈಲಡ್ ಬತ್ತು ಕುಲಿಬೇಕು ಮಸ್ತ್ ಒಂಚೂರು ಮೆಂಟಲಿ ಮಸ್ತ್ ಪಂಡ ಮಸ್ತ್ ಡಿಸ್ಟರ್ಬ್ ಆದಿತ್ತ ಯಾನ್ ಅಪಗ ಅಕ್ಕ ಇಂಕ್ ಒಂಜಿ ಪಾಸಿಟಿವ್ ವೈಬ್ ಕೊಡ್ದಿತ್ತೇರು ಮಸ್ತ್ ಇಂಕ್ ಅನ್ಪನು ಒಂದು ಸ್ಟ್ಯಾಂಡ್ ಆದೊಂದು ದಿತ್ತೇರು ಅಕ್ಕ ಅಂಚ ಆರು ಫಾರಿನ್ ಇತ್ತೀನಿ ಆರು ಪಿಡೋಡು ಬೇಲೆಗಿತ್ತೀನಿ ಆರು ಅಂಚ ಪಂಡಿತ್ತೇರು ಅವರ ಊರಿಗೆ ಬಂದಾಗ ಮೀಟಾಪೆ ಏನು ಬಂದು ಬಟ್ ಆರು ಊರಿಗೆ ಬಂದಿತ್ತೇರು ದಿನ ಡೈಲಿ ಮೆಸೇಜ್ ಅಂತ ಒಂಜಿ ಸಬ್ಸ್ಕ್ರೈಬರ್ ಪಂಡ ಒಂಜಿ ಸ್ಟ್ರೇಂಜರ್ ಇರ್ದು ಒಂದು ಸ್ವಂತ ಅಕ್ಕಲಕ್ಕೆ ಒಂಜಿ ಬಾಂಡ್ ಎಂಕ್ಲ ಇತ್ತದು ಗೊತ್ತಾಂಡೆ ಹೆಂಗೆ ಮಸ್ತ್ ಪಡ ಮಸ್ತ್ ಖುಷಿ ಆಗಿತ್ತಡು ಹಿಂಗೊಂಜಿ ಅಕ್ಕ ಇಜ್ಜಿ ಅಕ್ಕ ಬಂದು ತಿಕ್ಕೇರು ಬಂದು ಅಂಚ ರೀಸೆಂಟ್ ಆದ ಅಕ್ಕ ಬತ್ತಿರು ಊರಿಗೆ ಬತ್ತಿರು ಅಕ್ಕ ಪಂಡಿರು ಕೋಡೆ ಪಂಡಿರು ಅಕ್ಕ ಬೀಟಾಕ ಬೈ ತಿಕ್ಲ ಬೇಲೆ ಬನ್ನಾಗ ಬಂದು ಸೊ ಕೋಡೆ ತಿಕ್ಕೇರ ಅಕ್ಕ ಅದು ನಿಲ್ಲಡ್ಲೆ ತೊಂದು ಪೋಯಿರಿ ಇಲ್ಲಡ್ಲ ಅಂಚನೆ ಎಡ್ಡ ರೆಸ್ಪಾನ್ಸ್ ಬಂತೇರು ಬಟ್ ಎನ್ನದಿ ಜನಕ್ಕೆ ಪೋಡಿಗೆ ಅಂಡ್ ಅಕ್ಕಗೆ ಮಾತ್ರ ಗುರ್ತೇಪುನ ಅಕ್ಕನ ಪೇರೆಂಟ್ಸ್ ನಕ್ಲೆ ಮಾತ್ರ ಗುರ್ತೇಚ್ಚಿದ ಅದೇ ನೋಡ್ದಾನ ಇಲ್ಲಡೆ ಪೋಂಡ ಹಿಂಗೆ ಮನಸ್ಲಿ ಜನ ಹೊರಕ್ಕೆ ಪೋಡಿಗೆಲ್ಲ ಅಂಡ್ ಬಟ್ ಏತು ಒಂಜಿ ಎಂಚ ಒಂಜಿ ಮೋಕೆಡು ಪಾತಿರಿ ಪಂಡ ತನ್ನ ಒಂಜಿ ಸ್ವಂತ ಫ್ಯಾಮಿಲಿದ ಒಂಜಿ ಕಸಿನ್ ಬತ್ತಿನ ಅದನ್ನ ಅಕ್ಲ ಒಂಜಿ ಇಲ್ಲದನೆ ಒಂಜಿ ಬಾಲ್ಯ ಅಂಚೆ ನಾನು ಟ್ರೀಟ್ ಮಂತಿರು ಗೊತ್ತಾ ಅಂಡ್ ಯಾರನ್ನ ದೊಡ್ಡ ಅಂತೂ ಮಸ್ತ್ ಒಂಜಿ ಇನ್ನೋಸೆಂಟ್ ಲಕ ಅಮ್ಮಲಂಚೆನೆ ಪಪ್ಪಲಂಚೆನೆ ಅಕ್ಕನ ಎಂಕು ಅದನ್ನ ಒಂಜಿ ಫ್ಯಾಮಿಲಿ ಲಕ್ಕನೆ ಫೀಲ್ ಆಂಡ್ ಎಂಕು ಬೇಜಾರ್ಲ ಅಂಡ್ ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಎಂಕ್ ಎಡ್ಡೆ ಟ್ರೀಟ್ ಮಂತಿರು ಎಂಕ್ ಅವು ಒಂಜಿ ಅಕ್ಕಗ್ಲ ಮಸ್ತ್ ಖುಷಿ ಆಂಡ್ ಮೀಟ್ ಆದ್ ಯಾ ನಿಜ ಒಂಜಿ ಪಂಡ ಈ ಇಂಚಿನ ಒಂಜಿ ನೆಟ್ಟೆ ಇತ್ತು ಪಂಡ ಇಂಚಿನ ಒಂಜಿ ಕಾಲಡ್ ನಮ್ಮ ನಂಬುಜಿ ನಮ್ಮ ಇಂಚಿನ ಒಂಜಿ ಕಾಲಡ್ ಒಂದು ಜನಕ್ಲಿನ ಅಂಚ ತೂಪನ್ ಪಂಡ ಅವು ರೇರ್ ಗೊತ್ತಾಂಡೆ ಪಂಡ ಅಕ್ಲಿ ಕಷ್ಟ ಅನುಭವಿಸಿದ್ ಬರ್ತಿದ್ದನ್ನು ಮಾತ್ರ ಅಕ್ಲಿ ನಮ್ಮ ಕಷ್ಟ ಗೊತ್ತಾಪು ನಂಚೆ ಪುನಾಗ ಆರೊಂಜಿ ಇಲ್ಲಡಲೆ ತೊಂದ್ಬೋದು ಒನಸ್ಕೊಡ್ದು ಎನ್ನ ಮೆಗ್ಗೆಗ್ಲ ಒನಸ್ಕೊಳಕೊಡ್ದು ಕಡಪುರದಿತ್ತೇರಿ ಎಂಕ್ ನಿಜ ಅದಾದ ಪಂದಾಯ್ಜಿ ಗ್ರೇಟ್ ಒಂಜಿ ಲೆಕ್ಕಡ್ ಎಂಕ್ಲೆಲ್ಲ ಕೈತಲೆ ಇಲ್ಲಿ ಬಂದು ಎಂಕ್ ಪಂದಾಗ ಶಾಕ್ ಮೂಲೆನಾ ಬಂದು ಕೈತಲೆ ಚೂರು ಬೂರುಂಡು ಇಲ್ಲ ಯಾ ಗ್ರೇಟ್ ಅಕ್ಕ ವಿಡಿಯೋ ಬಿಂದು ತೂಂತುಂಡೆ ಇರೆಗ್ ಅಂಚೆ ನಿನ್ನ ಫ್ಯಾಮಿಲಿಗೆ ನಾ ಮಸ್ತ್ ಪಂಡ ಮಲ್ಲ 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 ಥ್ಯಾಂಕ್ ಯು ಸೋ ಮಚ್ ಏನ ಉಡಲ್ದಿಂಜಿನ ಸೊಲ್ಮೆ ನಾನು ಸಂದ ಒಂದು ಇರೆಗ್ ಆತೆ no more words to describe your love no more words to describe ಅಕ್ಕ ಆತೆ ಎಂಕ್ ಇತ್ತಲಂಚೆನೆ ಒಂಜಿ ಸ್ವಂತ ಅಕ್ಕಲ ಕಾರು ಉಲ್ಲೇರ ಅಕ್ಕ ಯಾ ಏರ್ ಬುಡ್ದು ಪೋಣಲ್ಲಿ ಈ ಅಕ್ಕ ಏನ್ ಬುಡ್ದು ಬರ್ಬುಜೆಟ್ ಮೆಮ್ ನಂಜಿ ಹೋಪ್ಸ್ ಫುಲ್ ಉಂಡು ಎಂಕ್ ಅಂಚ ಸೊ ಇಂಚೆನೆ ಮಾತೆರ್ಲಿ ಇಂಚಿನ ಮೊಕ್ಕೆ ಕೊರೊಂದಿಪ್ಪಲೆ ಸಪೋರ್ಟ್ ಮಂದೊಂದಿಪ್ಪಲೆ ಆತೆ ಅನ್ಪ ಅನ್ಪನು ಹೇರ್ ಕೇರ್ದ ವಿಡಿಯೋನೇ ಎಲ್ಲ ಪಾಡು ನನ್ನ ಸೊ ಇನಿ ಎನ್ನ ಯೂಟ್ಯೂಬ್ ಜರ್ನಿದ ಏನು ಪಂಡೈತೆ ಖಾಲಿ ಒಂಜಿ ತಿಂಗಳು ಈತು ಒಂಜಿ ಜನಕ್ಕೆಲ್ಲ ಮೋಕೆಯನ್ನು ಗೆಂದೊಡು ಬಂದಾಂಡ ಅವು ಎಂಕ್ ಒಂಥರ ಹೆಮ್ಮೆ ಫೀಲ್ ಆಪುನು ಪ್ರೌಡ್ ಎಂಕ್ ನಿಜ ಎನ್ನ ಮಿತ್ತೆ ಪ್ರೌಡ್ ಫೀಲ್ ಆಪುನ ಬಟ್ ಅಸಾಧ್ಯ ಒಂದು ಮಾತ ಈತೆಲ್ಲ ಟೈಮಡ್ ಈತೊಂದ ಟೈಮಡ್ ಈತ ಜನಕ್ಕೆಲ್ಲ ಮೋಕೆ ಗೆಂದದ್ದು ಇತ್ತೆ ಎಂಕ್ ಎಂಚ ಪಂಡ ಏರ್ಲ ಇಜ್ಜರ್ ಬಂದು ಫೀಲ್ ಆಪುಜಿಂಗ್ ಪಂಡ ಪ್ರತಿಯೊರೆಲ್ಲ ಮೆಸೇಜ್ ಅನ್ಪೇರು ಉಂಡರಕೇನು ತಿಂಡರಕೇನು ಅಕ್ಲ ಸ್ವಂತ ಒಂಜಿ ಅಕ್ಕ ಮಿಗ್ದಿಲಕ್ಕ ಟ್ರೀಟ್ ಮಾಡ್ಪೇರು ಗೊತ್ತಾಂಡೆ ಎಂಕ್ ಮಸ್ತ್ ಲೈಕ್ ಆಂಡ್ ಮಸ್ತ್ ಪಂಡ ಮಸ್ತ್ ಲೈಕ್ ಆಂಡ್ ಅಂಚೆನೆ ಸೊ ದ್ಯಾಟ್ಸ್ ಇಟ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಮೈ ಫುಲ್ ವಿಡಿಯೋ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಎಲ್ಲ ತಿಕ್ಕ ನಮ್ಮ ನಾನು ನೆಕ್ಸ್ಟ್ ಹೊಸ ವಿಡಿಯೋ ತಿಕ್ಕ ನಮ್ಮ ಯಾ ಸಪೋರ್ಟ್ ಮಂದ ನಿಪ್ಲೆ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಯಾ ಸಬ್ಸ್ಕ್ರೈಬ್ ಮಂತ್ಲಿ ಬೊಕ್ಕ ಆ ಸೈಡ್ ಬೆಲ್ ಐಕಾನ್ ಉಂಡತಿ ಅವೇನೊಂಜಿ ಆಲ್ ಪನ್ಕೋರ್ಲೆ ಗೊತ್ತ ನಿಜನೇ ಪಾಡ್ನ ನ್ಯೂ ವಿಡಿಯೋ ನಿಕ್ಲೆ ತಿಕ್ಕುಜಿ ಅದೇ ತಿಕ್ಕಿದ ನಿಕ್ಲೆ ತುಯ್ಯಾರ ಆಪುಜಿ ಅದೇ ಐಕ್ ಯಾ ದ್ಯಾಟ್ಸ್ ಇಟ್ ತಿಕ್ಕಗ ಎಲ್ಲ ಹೇರ್ಕೆರ್ದ ವಿಡಿಯೋಡು